ಎಂಕಲ್ ನೀರ್ ದಡೆ ಜತ ಪೋಂದುಲ್ಲ ಪೂರೆಲ್ಲ ಫುಡ್ ಪೂರ ಬತ್ತಂಬ ಹೊಂದುಲ್ಲ ಸಾಯಿ ಕಮ್ಮಿಯ ಬಟರ್ಫ್ಲೈಸ್ ಮಸ್ತ್ ಉಂಡು ಮೂಲು ಎಜ್ಜಿ ವೈಟ್ ಮಾತ್ರಯ ಒಂಜಿ ಮಾತ್ರ ಬೇತೆ ಕಲ್ಲು ಏನ ಕೊರ್ಪರ್ ಹಾ ಶೋಕೊಂಡ್ ಖಾಲಿ ಖಾಲಿ ನಿಮ್ಮದಯ ಖಾಲಿ ಬರೋದಿಲ್ಲ ಹಾಯ್ ಹಾಯ್ ಮಾತಾಡ್ಲ ಹಾಯ್ ಏನ ಸಾಯಿ ಮೀನ್ ತಿಕ್ಕಂಡೆ ಎಲ್ಲ ಬರ್ಪ ಮಂಡೆ ರೈಸ್ ಟೊಮೆಟೊ ಸಾರು ಕಡ್ಲೆ ಮನೋಲಿ ಚಿಕನ್ ಸುಕ್ಕ ಉಪ್ಪಡು ನೇಚರ್ದ ನಡುಟ ಎಂಗ್ಲ ಮನಸ್ಸ ಮಸ್ತ್ ಎಡ್ಡೆ ಎಕ್ಸ್ಪೀರಿಯನ್ಸ್ ಅವಳ ನೀರ್ಲ ಮಸ್ತ್ ನಮಕ್ ಬೋಡಾಯ್ನ te ಕೋಲ್ಡ್ ಅನ್ಸಂಡು ಮಸ್ತ್ ಸೂಪರ್ ಹಾಕೊಂಡು ಮನಸ್ಸು ಎಂಚ ಎತ್ತುಂಡ ಸೂಪರ್ ಅದೇ ಸೂಪರ್ ಹಾ ಏನ ಪೂರ ಎತ್ತುಂಡು ಸುಕ್ಕ ಪುಲಿ ಮುಂಚಿ ದೋಸೆ ಮನೋಲಿ ಕಡ್ಲೆ ಮನೋಲಿ ಉಪ್ಪಡು ಪೋಲೆ ಪ್ಲೇಟ್ ಕೊಂಡು ಹಾ ದೋಸೆ ಎತ್ತೋಲಿ ಒಂದು ಪ್ಲೇಟ್ ಮಾಡಿ ಕಬಾಬು ಉಂಡು ಕಬಾಬು ಇತ್ತು ಪೊಕ್ಕಡೆ ಅನ್ಪಿನಿ ಐದನ ಯಾನ್ ತಿಂತುಚ್ಚಿ ಅಂಚ ಗಮ್ಮತ್ತದ ವನಸ್ ಎಂಗಲ್ಲ ನೇಚರ್ ಸೈಡ್ Sokata. ಮೆಲ್ಲಯ್ಯ ಅಣ್ಣ ಟಿಂಕರ್ ಅಣ್ಣ ನಿಖಿಲ್ ದಾದ ಮಿತ್ತು ಬಂದಾಗ ಸಾಕಾಂಡು ನೀರಡು ಗೊಬ್ಬದ ಮಾತಾಂಡ ಮಿತ್ತು ಬಂದಾಗ ಅಂತ ಸಾಕಾಂಡು ಎಂಚಾಂಡ ಮಿಸ್ಟರ್ ಜಯರಾಮ್ ಶೆಟ್ಟಿ ಇಂಜಿನ ಟೂರಾ ಅತ್ತ ನೀರಡು ಗೊಬ್ಬಿನ ಎಂಚಾಂಡ ಎಂಚಾಂಡ ನೀರಡು ಗೊಬ್ಬಿನ excellent means that is so natural ಅತೆ natural ಪೂರ ಬಲೆ ಎಂಜಾಯ್ ಮನ್ಪುಲೆ ಗಮ್ಮತ್ತಾಂಡ ಮಸ್ತ್ natural tips are there ಅತೆ beautiful nature is beautiful natural ಒಂಜಿ ಟೂರ್ ಎಂಚಾಂಡಿಯ ಚಿನ್ನಗ ಖುಷಿ ಅಂಡ ಮೇರ್ನ ಇಂಡೋ ವೆಸ್ಟರ್ನ್ ಸ್ಟೈಲ್ ಶೂಕ್ ಮುಂಡಸ್ ಕಟ್ಟದಿ
Sai, come on, Sai, go. Yeah. Good energy. ರೇಮಂತ್ ಒಂಜಿ 4 ಜನ ಮಿತ್ತ ಕವಡಿಗೆ ಬರೋಡು ತನ್ನ ಅಭಿಪ್ರಾಯ ಪನ್ನೋಡು ಭಿನ್ನ ಮಲ್ತದಿಲ್ಲ ಮಾರ್ನಿಂಗ್ ಟು ಈವ್ನಿಂಗ್ ಎಂಚ ಅಂತ ಗೊತ್ತಾಯ್ತು ಒಂದು ವಾಟರ್ ಗೇಮ್ಸ್ ಕೂಡ ಮಸ್ತ್ ಎಂಜಾಯ್ ಮಾಡ್ತಾನಮ್ಮ ಅಂತ ಮಾತಾಡಿಲ್ಲ ಮಸ್ತ್ ಖುಷಿ ಆಡು ಜಾಸ್ತಿ ಬಂದ್ರೆ ಆಲ್ರೆಡಿ ಚೈತ್ರ ಬಂದರು ಪಂಡ ಮಸ್ತ್ ಅನ್ಎಕ್ಸ್ಪೆಕ್ಟೆಡ್ ಎಂಗುಲು ಎಕ್ಸ್ಪೆಕ್ಟ್ ಮಾಡ್ತಿರ್ತಿದ್ದೆ ಇಂಚ ಬಂದ ಇಂಕನ ಮಸ್ತ್ ಶಾರ್ಟ್ ವೆಕೇಶನ್ ಇರ್ತೀನಿ ಇಂಚ ಮಸ್ತ್ ಥ್ಯಾಂಕ್ಸ್ ಮಸ್ತ್ ಗಮ್ಮತ್ತ ಟೂರ್ ಮಸ್ತ್ ಗಮ್ಮತ್ತ ಟೂರ್ದ ಬಗ್ಗೆ ದಾರ ಬಂದ್ರಿಗಿಚ್ಚು ವೆಲ್ ಆರ್ಗನೈಸ್ಡ್ ಅಂಡ್ ವೆಲ್ ಪ್ರಿಪೇರ್ಡ್ ಮಸ್ತ್ ಥ್ಯಾಂಕ್ಸ್ ಮಸ್ತ್ ಗಮ್ಮತ್ತ ಅಂಡ್ ಮಸ್ತ್ ಲೊಕೇಶನ್ ಲ ನಿಜವಾದ ಎಣ್ಣೆಯಲ್ಲಿ ನಾವು ಸುರೂತ ಪ್ಲೇಸ್ ಮಸ್ತ್ ಖುಷಿ ಆಂಡ್ ಬಟ್ ಎಂಕಲು ಜೋಕ್ಲೆಂಡೆ ತಂಪು ಬಂದಿತ್ತ ಎಂಕ್ಲೆ ಜೋಕ್ಲೆಂಡ್ ತಿಕ್ಕನೇ ಬೇಲೆ ಹಾಕೊಂಡು ಎಂಕ್ಲೆ ಇಂಚಿನ ಜಾಲಿ ತಿಕ್ಕದಿಜ್ಜಿ ಟೀಚರ್ ಲೈಫ್ ಅಲ್ಲಿ ಮಸ್ತ್ ಪೋಡ್ತೆ ವರ್ಷಲ ಪೋಡಿತ್ತ ಎಂಕ್ಲೆಗೆ ಜೋಕ್ ನೋಡ್ಕೊಯ ದಾತಾಯ ಬಂದು ತಿಕ್ಕಿನೇ ಕೆಲಸ ಆಗ್ತಂದ್ರೆ ಇಂಚಿನ ಪ್ಲೇಸ್ ಇಂಚಿನ ಗೊತ್ತು ನಮ್ಮ ಎಂಕ್ಲೆ ನಿಜವಾದ ತಿಕ್ಕದಿಜ್ಜಿ ಅಪ್ಪು ಎರಡು ಮಸ್ತ್ ಸರಿ ಇದ್ದೇವೆ ಎಂಕುಲು ಫ್ಯಾಮಿಲಿ ಹತ್ತಂದಲ್ಲ ಇದು ಒಂದು ಎಂಕಲ್ನ ಟ್ರಿಪ್ ಮಾತ ಎಂಕಲ್ ಇತ್ತೆ ಮನಸ್ಸಿಗೆ ಬತ್ತ ನಮ್ಮ ಕುಡ್ಲ ಗಂಟೆ ಆಲ್ರೆಡಿ 10 ಕರೆದುಂಡು ನಮ್ಮ ಕುಡ್ಲಾಡು ಮನಸ್ಸಿಗೆ ಬತ್ತ ಸ್ಕ್ವಿಡ್ ರೋಸ್ಟ್ ಇನ್ನು 3 ಮೀನು ಅವು ಕಟ್ ಮಂತ್ ಕೊಡ್ತೀನಿ ಅದು ಅಕ್ಷಯ್ ಗುಡ್ ಮಾರ್ನಿಂಗ್ ಮಾತಾರೆಗ್ಲ ನಮ್ಮ ಟ್ರಿಪ್ ಪೂರ ಶೋ ಕೂಡ ಅಂದ್ಕೊಡೆ ಲೇಟ್ ಆತನು ಮಸ್ತ್ ಇನ್ನು ವಾಯ್ಸ್ಲ ಪೋತುಂಡು ದಯಪಂಡ ಆಲ್ಮೋಸ್ಟ್ ಎಂಕಲ್ ಬನ್ನಾಗ 12 ಆತುಂಡು 12:30 ಪಂಡ ಎಂಕಲ್ ಕುಡ್ಲಾಡು ವನಸ್ ಮಲ್ತದೆ ಬತ್ತ ಪಿರ ಇಲ್ಲಡು ಪೂರ ಏರ್ ರೆಡಿ ಮಲ್ಪುನ ಅತ್ ಲೇಟ್ ಲಾದಿತ್ತುಂಡ ಅಂಚ ತೋಜ ಅಂಚೆನೆ ಸಾಯಿ ಮೀನು ಪತ್ಕಂದಿರ ನದಿತ ಕಿನ್ಯ ಅವೇನ ಅಮ್ಮ ಅಲ್ತಿರ್ದಿದ್ದೆ ಮುಟ್ಟ ಜಾಗೃತಿ ಬಾಟ್ಲ್ ಡಾರೆ ಓಪನ್ ದಿದ್ದು ಪತ್ತೊಂಬೈದು ನಿಜ ನಾವು ಕ್ಲೋಸ್ ಮಾಡ್ತೀನಿ ಈಗ ಆಕ್ಸಿಜನ್ ತಿಕ್ಕುಜಿ ಸೈವ ಅಮ್ಮ ಜಾಗೃತಿ ಆಯ್ನದ ಅಮ್ಮಮ್ಮ ಜಾಗೃತಿ ಪತ್ತೊಂಬೈದಿರ ಆಯ್ನಿತ್ತ ನೆಕ್ ಪಡ್ದಿತ್ತರ ಗ್ಲಾಸ್ ಬೌಲ್ ಪಡ್ದಿತ್ತರ ಮರ್ರೆ ಎಂಕಲ್ ಮಾರ್ರೆ ಪಂಡ್ರೆ ಕಲ್ದಿನಿ ಊರಿಗೆ ಬರ್ತದ ಅಂಚ ಇತ್ತೆ ಇನ್ನು ಒಂಜಿ ದಿನ ಉಂಡು ಇತ್ತೆ ಆಲ್ಮೋಸ್ಟ್ ಗಂಟೆ ಒರ್ಮರ ಅಂಡ್ ಬ್ರೇಕ್ಫಾಸ್ಟ್ ಪೂರ ದಾಲ ಆತುಜಿ ಎನ್ನೋರಿ ಫ್ರೆಂಡ್ ಬರ್ಪೈತೆ ಶ್ರೀ ಅಂಚನೆ ಆಯ್ ಬತ್ತು ಪೋಯ್ ಬೊಕ್ಕ ಎಂಕ್ಲೆಗ್ ಚೂರು ಶಾಪಿಂಗ್ ಪೋರುಂಡು ಬೊಕ್ಕ ಸಾಗರ ಉಡುಪಿ ಪೂರ ಪೋರುಂಡು ಕೆಲವು ಇಲ್ಲಿ ಬೇಲೆ ಉಂಡು ಅಂಚ ಅವು ಪೂರ ಮನ್ಪರುಂಡು ಅಂಚ ಇನ್ನಿತ ದಿನ ಫುಲ್ ಬಿಸಿ ಪ್ಯಾಕಿಂಗ್ ಬೊಕ್ಕ ಪಿದಡ್ನ ಸಾಯಿನ ಫಿಶ್ ತೋಜವೆ ಅಮ್ಮಮ್ಮ ಭಾರಿ ಜಾಗೃತಿ ಹಿಡ್ಕಂದಿರವೇನು ಬಂಗಾರ ಸಮೇತ ಆ ಜಾಗೃತಿ ಹಿಡ್ಪತ್ತ ಅಂಚ ತೋಜವೆ ನಿಕ್ಲಿ ಆಯ್ಕೆ ಫುಡ್ ಮಾಡ್ತೀನಾ ಓಲುಂಡು ಅವು ತಿರ್ತುಂಡು ರಡ್ಡು ಮೂಜಿತ್ತನು ಒಂಜಿಂದ ಅದನ್ನು ಮಂದೆ ಕೊಡೆ ಅವಲೆ ಈ ಥರ ರಡ್ಡೆ ಉಪ್ಪುನು ಅವು ಗೊತ್ತು ಜಿ ಆಯ್ಕೇನ ಮುಲ್ಪ ಆಪುಂಡ ಇಜ್ಜ ಅಂದ ಒಂದು ಅಕ್ವೇರಿಯಂ ಪಾಂಡ ಮೀನು ತಿನ್ನುವ ಅಂದತೆ
ಮಸ್ತ್ ಇಲ್ಲಿ ಅವು ಬೊಕ್ಕ ಬೇತೈತೆ ಇಂದು ಹೊತ್ತು ನಾರ್ಮಲ್ ಮೀನು ಇಂದು ನಮ್ಮ ಅಕ್ವೇರಿಯಂ ಪಾಡ್ನ ಹತ್ತತೆ ಮೀನು. ಒಂದು ಸಾಯಿನ ಹಾಟ್ ವೀಲ್ ಕಲೆಕ್ಷನ್ಸ್ ಸಾಯಿಡನ್ನೆಲ್ಲ ಮಸ್ತ್ ಉಂಡು. ಒಂಜಿ 800-900 ಕಾರ್ಡ್ಸ್ ಉಪ್ಪೋಡು. ನಾನು ಒಂತೆ 19 ಇದ್ದೀನಿ. ಶೋಕ ಆಯ್ತು ನನ್ನ ಫ್ರೆಂಡ್ ಮಲ್ತು ಕೊರ್ನ ಇಂಕ ನಾನೆಲ್ಲ ಕಾರ್ ದೀವೋಲಿ ಮಸ್ತ್ ಎಂಕಲ್ ಒಂತೆ ಕಂದಿನಿ ಇಂಚೆನೆ ಇದ್ದಿತ್ತ ಬಟ್ ಇಂಚೆನೆ ಸ್ಟೈಲ್ ತೋಜುಂಡು ಶೋಕೊಂಡು. ಡರ್ಟಿ ಕ್ಲೋತ್ಸ್ ಪೂರ ಬೈಯಾಗ ಪ್ಯಾಕಿಂಗ್ ಮಲ್ಪೆರೆ ಪೂರ ಇಂಕ ಮುನ್ನಾನೆ ಕಂತು ಕೊಡ್ತೀನಿ ಆಕ್ಲೆ ಇಲ್ಲಾಡ್ತು ಎಂಕ್ ಇಷ್ಟ ಆದಿತ್ತು ನಂಚೆ ಮೂರನೇ ಬರ್ಡೇ ದಾನಿ ಪನ್ನಾಗ 19 ಇದ್ದೀನಿ. ಥ್ಯಾಂಕ್ ಯು ಮುನ್ನನ್ನ ಮಸ್ತ್ ಶೋಕುಂಡು ದಯಪಂಡು ಇಂದು ಬರ್ಡ್ ಪೂರ ಬರ್ತದೆ ತಿನ್ಪುಂಡು. ಒಂದು ನನ್ನ ಬರ್ಡೇ ಗಿಫ್ಟ್ ಮುರಣಿ ಪೂರ ಮುನ್ನ ಆ್ಯಂಡ್ ಫ್ರೆಂಡ್ಸ್ ಬತ್ತಿ ನನಗೆ ಕೊಡ್ತೀನಿ ಸಾಗರ್ನ ಫ್ರೆಂಡ್ಸ್ ಇಂದುಲ ಮಸ್ತ್ ಶೋಕುಂಡು ಎಂಗ್ಲಿಗೆ ಇಷ್ಟದ ದೇವರ ಅತ್ತೆ ಸಾಯಿಬಾಬಾ. ಯಾನ್ ಕಾಯಿ ಕುಕ್ಕು ಕಂದಿನಿ ಒಂಜಿ 3-4 ದಿನ ದುಂಬು ಉಪ್ಪು ಬೊಕ ಮುಂಚಿ ಪಾಡ್ತೀನಿ ಕಂದ ಅವು ನೆನಪೇ ಇಜ್ಜಿತ್ತು ತುನಗ ಪರಂದದನು ಫುಲ್ ಟೇಸ್ಟಿ ಆತನು ಚೀಪ್ ಆತನು ಪುಳಿ ಕುಕ್ ಆ್ಯಕ್ಚುಲಿ ಅವು ಇತ್ತೆ ಪರಂದದ್ದು ಚೀಪ್ ಆತನು ಏನು ಚಂದ ಗೊತ್ತು ಜವ್ ಟೇಸ್ಟಿ ಉಂಡು ಟೇಸ್ಟಿ. ಸಾಯಿ ಶೆಟ್ಟಿ ಒಳ್ಳೆ ಸಾಯಿ ಶೆಟ್ಟಿ ಬಾಯ್ ಎಲ್ಲರ ದಿಂಚ ಸಾಯಿ ಶೆಟ್ಟಿಗೆ ಬೋರಾರುಂಡು ಅತ್ತೆ ಸಾಯಿ ಕುಕ್ಕುಬಡೆ ಎಂಕಲ್ ರಿಕ್ಷಾಡ್ ಬೈದೀನಿ ಎಂಕಲ್ನ ಸಮಿತ್ನ ಪೂರಾ ಥಿಂಗ್ಸ್ ಪೇರ ಪೂಗೆ ತೊಂಡೆ ತಮ್ಮ ಚೆಂಡಿಗೆನೆ 200 ಚೆಂಡಿಗೆ 200 ಬೆದ್ರಡ್ ಬಡ್ಸ ಆಯ್ತು ಇಡೇಟ್ ಪೀರ ಎಂಗಲ್ ಪೋಪಿನಿಂದ ಬಡ್ಸ ಬನ್ನಗ ಬಡ್ಸ. ನಮ್ಮ ಪ್ಯಾಕಿಂಗ್ ಪೂರ ಒಂದುಂಡು ಪ್ಯಾಕಿಂಗ್ ಮಲ್ಪನ ಒಂಜಿ ಮಲ್ಲ ರಗಳೆ ದಾಯಪಂಡ ಓವೆನ್ ಕೊನೋಡು ಓವೆನ್ ಬಿಟ್ಪಿನ ಎಂಕಂತೂ ಕನ್ಫ್ಯೂಸ್ ಅಮ್ಮ ಮನ್ಪೇರು ಎಂಕ ಇಂದು ಏನ ಸಾರ್ಟ್ ಔಟ್ ಪೂರ ಬೊಕ್ಕ ಪ್ಯಾಕಿಂಗ್ ಪೂರ ಇಂದು ಏನ ಪ್ಯಾಕ್ ಮಲ್ತು ದೀಪಿನ ಪೂರ ಸಾಗರ್ ಮಲ್ಪೇರು ಅಮ್ಮಲ ಮಲ್ಪೇರು ಅಕ್ಲರ್ ಜನ ಹುಷಾರ ನಮ್ಮ ಇಚ್ಛೈಟ್ ಅಂಚ ಪ್ಯಾಕಿಂಗ್ ಪೂರ ಒಂದುಂಡು ಯಾನ್ ಪಿರೌಡು ಅಮ್ಮನ ಸಾರೀಸ್ ಪೂರ ಉಂಡು ಎನ್ನಲ್ಲ ಉಂಡು ಐಟ್ಕೆಲ್ಲ ಓವಂಡಲ್ಲ ಕೊನವೇರ ಓಲ್ಡ್ ಸಾರೀಸ್ ಬೋಡ ತಗೊಂದಿಲ್ಲ ಓಲ್ಡ್ ಓಲ ಪಾಡುಜ ಕೊನಪಿನಿ ಮಾತ್ರ ఒక ದೀಪಿನಿ ಅಲ್ಪಲ್ಲ ಪೂರ ನೀವೇ ಪಾಡ್ನು ಅಂಚ ತೂಂದುಲೆ ಓಂಡಲ್ಲ ಅದಾಂಡ್ಲ ಶೂಟ್ ಮಲ್ಪೆರ ತಿಕ್ಕೋಣ ಅನ್ಪಂಡ ಅಮ್ಮನ ದೊಡ್ಡನ ಪೂರ ಓಲ್ಡ್ ಸಾರೀಸ್ ಉಂಡು ನೇರ್ಲುಂಡು ಈ ಮೆತೆಡ್ಲುಂಡು ಸೊ ಚೆಕ್ ಮಲ್ತೊಂದುಲ್ಲ ನೇನಾಂಡಲ್ಲ ಶೂಟ್ ಮಲ್ಪೆರ ತಿಕ್ಕೋಣ ಅಂದ ಅಂಚ ಪೂರ ರೆಡಿ ಆವೊಂದುಂಡು ఒక ಬಯ್ಯ ಪೂರ ಗೆಸ್ಟ್ ಬರ್ಪೇರು ತಿಕ್ಕ್ಯಾರ ಪಂಡ ಆಂಟಿನತಿ ಪೂರ ಬರ್ಪೇರ ಅಂಚ ಅವಲೊಂಡ ಬೇಗ ಪ್ಯಾಕ್ ಮಲ್ತದೆ ಒಂದಿಲ್ಲ ಬಯ್ಯ ಬಣ್ಣ 7 ಗಂಟೆ ಆಂಡ್ ಕಾಂಡ 6 ಗಂಟೆದ ಫ್ಲೈಟ್ ಬೇಗನೆ ಪೋಡಾಪುಂಡು ನೀನು ಇದ್ರೆ ಎಲ್ಲೇ ಪೋದು ಬೇಗ ಪೋದು ಫ್ಲೈಟ್ ಬೇಗ ರೀಚ್ ಅಂದ್ರೆ ಬೇಗ ಪೋದು ಜೆಪ್ಪುನ್ ಅಂಚ ಸಾರಿ ಆ್ಯಕ್ಚುಲಿ ಇಂದೆನ್ನ ಫಸ್ಟ್ ಇಂಟರ್ನ್ಶಿಪ್ ನಮಕ್ ಪೇ ಮಲ್ದೇರ ಅಂಚ ಐಟಿಗೆ ತೊಂದಿನ ಸಾರಿ ಎತ್ತ 3K 4K ಕೊಡ್ತೆ ಈ ಸಾರಿಗೆ ಶೋಕುಂಡು ಆ್ಯಂಡ್ ವರ ತುತ್ತುದೆ ನಾನು ಎಂಕ್ಲ ನೆನಪಿಜ್ಜಿ ಅನ್ಸೆನೆ ಉಂಡು ಮಸ್ತ್ ವರ್ಷ ಉಂಡು ದಾಲ ಆತಜ್ಜಿ ಅದಾಗ ಅವು ಇಂದು ಸಾರೀಸ್ ಪೂರ ಟ್ರೆಂಡೆಡ್ ಇತ್ತಂಡು ನಾನು ಬಾಂಬೆಡ್ಗೆ ತೊಂದಿನಿ ಮಸ್ತ್ ಶೋಕುಂಡು. ಬ್ಯಾಗ್ ತಕ್ಕೊಳ್ಳಿ ಪೆಟ್ಟಿದೆ ನೋಡ್ಸಿ ఆయన ಕೈಟ ರೌಡಿ ಬೇಬಿ ಮಲ್ಲಾಯ್ ದಿಲ ಸ್ಟಿಕ್